ಸೊಲ್ಮೆಲು ಮಾತೆರೆಗ್ಲ ಇನಿಯಾನೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುತ್ತೂರು ತಾಲೂಕು ಉಪ್ಪಿನ ಬೆಂದ್ರು ತೀರ್ಥ ಕೆರೆತ ಬಗ್ಗೆ ಈ ವಿಡಿಯೋಡು ಪನೊಂದುಲ್ಲೆ. ಪುತ್ತೂರುಡು ಇಡ್ದೆಗೋಡು ಪನ್ಪಿನ ಊರುಡು ಈ ತೀರ್ಥ ಕೆರೆ ಉಂಡು. ಬೆಚ್ಚ ನೀರ್ದ ಈ ತೀರ್ಥನು ಬೆಂದ್ರು ತೀರ್ಥ ಇಜಿಂಡ ಬೇಂದ್ರೆ ತೀರ್ಥ ಅಂದು ಪನ್ಪೆರು. ಚೆಲ್ಲಡ್ಕ ಬೆಟ್ಟಂಪಾಡಿ ಬೊಕ ಬೈಲಾಡಿ ಸುದೆತ್ತ ತ್ರಿವೇಣಿ ಸಂಗಮದ ಕೈತಲು ಇಪ್ಪಿನ ಈ ತೀರ್ಥ ಕೆರೆಟ್ಟು ಏಪಲ ಬೆಚ್ಚ ನೀರು ಉಪ್ಪುಂಡು. ಅಂಚನೆ ಈ ತೀರ್ಥ ನೀರದ ಕೆರೆಕು ವಿಶೇಷ ಶಕ್ತಿ ಉಂಡು. ಈ ನೀರಿನ ತರೆಕು ತಳಿತೊಂಡ ಮಲ್ತಿನ ಪಾಪ ಪೂರ ಪರಿಹಾರ ಆಪುಂಡುಗೆ. ಅಂಚನೆ ಈ ನೀರುಡು ಮೀಂಡ ಚರ್ಮ ರೋಗ ವಾಸಿ ಆಪುಂಡು ಪನ್ಪಿನ ಪ್ರತೀತಿ ಉಂಡು. ಈ ಕ್ಷೇತ್ರದ ಪುರಾಣದ ಪ್ರಕಾರ ಸುಮಾರು ವರ್ಷದ ಪಿರ ಕಣ್ವ ಮುನಿನ ಶಿಷ್ಯರು ಊರುದ್ದು ಊರುಗೂ ಸಂಚಾರ ಮಲ್ಪುನಾಗ ಒಂಜಿ ಸಲ ಈ ಪ್ರದೇಶಗೂ ಭೇಟಿ ಕೊರ್ಪೆರಿಗೆ. ಅಪಾಗ ಈ ಪ್ರದೇಶ ದಟ್ಟವಾಯಿನ ಕಾಡು ಆದು ಇತ್ತಂಡಿಗೆ. ಈ ಕಾಡುದ ಪಿಲಿ ಬೊಕ್ಕ ಪೆತ್ತಲು ಭಾರಿ ಅನ್ಯೋನ್ಯತೆಡು ಇತ್ತಂಡಿಗೆ. ಅಂಚನೆ ಮುಲ್ಪದ ಬೆಚ್ಚ ನೀರದ ಪುಗೆ ಈ ಪ್ರದೇಶಡು ತೋಜಿದು ಬತ್ತಂಡಿಗೆ. ಅಂಚಾದು ಈ ಕ್ಷೇತ್ರಗೂ ಗೋಪಾಲಕ ಕ್ಷೇತ್ರ ಅಂದು ಪಂಡೆರಿಗೆ. ಅಂಚನೆ ಈ ತೀರ್ಥ ಕೆರೆತ ಕೈತಲು ವಿಷ್ಣುಮೂರ್ತಿ ದೇವೆರ್ನ ದೇವಸ್ಥಾನಲ ಉಂಡು. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ.